ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್. ಇನಿ ಸಂಡೇ ಎಂಕುಲ್ ಪಿದರ್ದಿನಿ ಹೊರನಾಡುಗು ಕುಡ್ಲ ಬುಡ್ನಗ ದೊಂಬಿತ್ತು ನಾವೆ ಬಟ್ ಪಣಂಬೂರ್ ಮುಟ್ಟಿನಿ ಜೋರ್ ಬರ್ಸ ಅವಾಯ್ ಬುಕ್ಕ ನಡುಟೊಂತೆ ಬರ್ಸ ತಿಕ್ಕಿ ಜಾಂಡು ಬಟ್ ವೆದರ್ ವಾಸ್ ಸೋ ಕೂಲ್ ಆ್ಯಂಡ್ ನೈಸ್ ಗೊತ್ತುಂಡೆ ಖುಷಿ ಆವೊಂದಿತ್ತು. ಅಂಡ ಘಾಟಿ ವಾ ಸಮಯ ಮುಟ್ಟಿಯನ ಘಾಟಿ ಮುಟ್ಟಿನಿ ಶುರು ಆಯ್ನ ಬರ್ಸ ಎಂಕುಲ್ ಕೆಲವೊಂದು ಪ್ಲೇಸಸ್ ವಿಸಿಟ್ ಮಲ್ತಿದ್ದು ಪಿರ ಇಲ್ಲಗ್ ಬನ್ನೆಟ್ಟಲ್ಲ ಬರ್ಸನೆ. ನಾವು ಕೊಡಲ್ಲ. ಕಾರ್ಗಿಲ್ ರಬ್ಬರ್ ಎಸ್ಟೇಟ್ ಮಾಲ ಅಂತೂ ಫೈನಲಿ ಎಂಕುಲ್ ಘಾಟಿ ಮುಟ್ಟಿಯ ಮುಲ್ಪ ಶುರು ಅಂಡಪ್ಪ ಬರ್ಸ ಬೊಕ ಇಡೀ ದಿನ ಬರ್ಸನೆ. ಬಟ್ ಎಂಕಲಿಗೆ ಓಲ ಬೇಜಾರಾಯ್ಜಿ ದಯಪಂಡ ಈ ಬರ್ಸ ಈ ಫಾಗ್ ಕುದ್ರೆ ಮುಖ ಘಾಟಿ ಈ ನೇಚರ್ ಎಂಚ ಇತ್ತನ್ ಪಂಡ ಅವೇಗ್ನ ಎಂಕ್ ಎಕ್ಸ್ಪ್ಲೈನ್ ಮಲ್ಪರೆ ಓಲ ವರ್ಡ್ಸೇ ಇಜ್ಜಿ. ಈ ವಿಡಿಯೋ ನಿಕುಲ್ ಎಂಡ್ಮುಟ ತೂಯಡ ಸತ್ಯಲ್ಲ ನಿಕಲೆಗ್ಲ ಒಂಜಿ ರೌಂಡ್ ಪೋದು ಬರ್ಕ ಅಂತ ಫೀಲ್ ಆಪುಂಡು. ಅಂಚನೆ ಏನಿತ ವಿಡಿಯೋಡಿ ಅನಿಕಲೆನ್ ಹೊರನಾಡು ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಗ್ಲೆತ್ತೊಂದು ಪೋಪೆ ಪಿರ ಬನ್ನಾಗ ಟೀ ಎಸ್ಟೇಟೆಡ್ ಒಂಜಿ ಎಲ್ಲಿಯ ಗಣಪತಿ ದೇವಸ್ಥಾನ ಆಯ್ತು ಅಡೆಲ ಲೆತ್ತ ಪೋಪೆ ಏದು ಶೋ ಕೊಂಡು ಗೊತ್ತುಂಡೆ ಈ ಟೀ ಎಸ್ಟೇಟ್ ನಡುಟ್ ಒಂಜಿ ಗಣಪತಿ ದೇವಸ್ಥಾನ. ಸೊ ಮಿಸ್ ಮಲ್ಪಂದೆ ಎಂಡ್ ಮುಟ್ಟ ತುಲೆ ಕತ್ತಲೆ ಓಕೆ ಎಂಕುಲ್ ಈದ್ ಟ್ರಾವೆಲ್ ಮಲ್ತೊಂದು ಬತ್ತಾ ಬಟ್ ಈ ಘಾಟಿಡ್ ಒಂಜಿ ಶಾಪುಡು ಒಂಜಿ ಬೆಚ್ಚ ಕಾಫಿ ಪರಂಡ ಇಂಚೊಪ್ಪುನತೆ. ಸೊ ಮುಲ್ಪ ಒಂಜಿ ಎಲ್ಲಿಯ ಕಾಫಿ ಬ್ರೇಕ್. ಒಂದಾದ ಇಲ್ಲ ಡಿಯರ್ ಒಂದಿಲ್ಲ ಶೋಕುಂದು ಎಂಕುಲ್ ಬತ್ತು ಮುಟ್ಟಿಯ ಖುಷಿಯ ಒಂದೊಂದು ಜಾಗ ತೂನಾಗ ಸೊ ಕಾಮ್ ಒಂತಿಯ ಚಪ್ಪಲ್ ಮುಲ್ ಬಿಡೋಲ್ಯಾ ಅಂದ ಮಮ್ಮಿ ಚಪ್ಪಲ್ ಅಲ್ಪ ಅಲ್ಪ ಪೋಂಡ ತಿಕ್ಕಂದು ಚಪ್ಪಲ್. ತೋಡುಂದು ಅಲೆ ಅವಳು ಸೇವಾ ಕೌಂಟರ್ಡ್ ಸಾಗುಂಡೇರಿಗ ಇನ್ನ ಕಾರಕ್ಕೆ ದಾದನ ಅಂಟುದು ಏನತ್ತಾಪಿನ ಕಾಯಿ ಮುಲ್ತು ತಿರ್ತು ಜಪ್ಪುಗ ನಮ್ಮ ಮಂಡೆ ಪುಡಿ ಮೆಲ್ಲ ಬರೋದಿಲ್ಲ. ಗುಡ್ಡೆ ಪಾರ್ಕಿಂಗ್
ಮೂಲು ಭೋಜನಕ್ಕೆ ಪೋಂದಿಲ್ಲ. ಆತು ಸುತ್ತು ಸುತ್ತು ಬತ್ತ ಪಿರ 3 ಪೋರೆ ಉಂಡು ಮನಸಾಕ್ ಪೋಪುನಲ್ಲ ಇನ್ನ ಒಡೆ ಪೋಡಂದೆ ಗೊತ್ತಾ ಒಂದಿಚ್ಚಿ. ಪ್ಲೇಟ್ ಕಮ್ಮಿ ಉಂಟು, ಪ್ಲೇಟ್ ತೆತ್ತೊನ್ನೆ ಹಂಚಿದ ಪ್ಲೇಟ್ ತೆತ್ತೊನ್ನೆ ಅಕುಲ್ಲ ಬರಡು ಗುಡ್ಡೆ ತುಕ್ಕ ಗುಡ್ಡೆ ಇಲ್ಲಿ ಗುಡ್ಡೆ ಉಂಟು ಗುಡ್ಡೆ ನೀರುಂಡಾ ಅಲ್ಪ ಉಂಡು ಅಲ್ಲ ವಾಟರ್ ಫಾಲ್ಸ್ ದಾದನ ಅಲ್ಲೇ ಅಲ್ಲೇ ನಿಕುಲ್ತುಲೆ ಆಹಾ ಅಲ್ಪೊಂಜಿ ಇಲ್ಲ ರೆಸಾರ್ಟ ಸ್ಟೇ ಹೋಮ ದಾದನ ಉಂಡು ಒಂಜಿ ಗುಡ್ಡೆಡ್ ಅಲ್ಪೊಂಜಿ ಉಂಡು ರಟ್ಟು ಓ ಮಿತ್ತಡು ಒಂಜಿ ಉಂಡು ಸುಮಾರು ತೋಜಿ ಉಂಡು ದಾದೆ ಡಿಯರ್ ಬತ್ತೆ ತಿರ್ಗುವೆ 1 ಮಿನಿಟ್ ಎಸ್ ವೇಟ್ ಪೆತ್ತ ಓಲು ಅವು ಅಲ್ಲ ಅಲ್ಪಲ ಒಂಜಿ ಉಂಡು ಬಾಲೆ ಅಲ್ಪ ಓಲ ಸಾದಿ ಐಕುಲು ಅಲ್ಲ ಓಲ ಅವಳು ಅಲ್ಪಡ್ದು ಜತ್ತೊಂದು ಬೈದೀನಿ ಆ ಸಾದಿಡ್ದು ತುಕ ಇಂಚಿ ಬಲ ಮನ್ಪಂದೆ ಕುಲ್ವರ ಅಲ್ಲ ಅಲ್ಪಡ್ದು ಜತ್ತೊಂದು ವೆಲ್ ಓಲುಂಡು ಪೆತ್ತದ ಪಿರವಿರಿಗೆ ತೋಜುದು ಹೈಟ್ ದಾಲ್ ಹೆಚ್ಚಿ ಬಲೆ ಗೂವೆಲ್ ಪುರ ಅತ್ತ ಪೈಪ್ ಲೈನ್ ಬ್ಯೂಟಿಫುಲ್ ನನ್ನ ಪರಿಸ್ಥಿತಿ ಕೊರ್ಲೆ ಪೂರ ಕೊರ್ಲೆ ಯಾನಿಕಲ್ಲ ಲಗೇಜ್ ಬ್ಯಾಗ್ ಅತ್ತ ಕೊರ್ಲೆ ಪನೊಂದುಲ್ಲೆ ಪಾಪಯ ಮುಲ್ಪ ಉಂಡುಲ್ಲ ದಾದ ಉಂಡು ತೂವರೆ ಬೇಕಿದ್ರೆ ತಗೊಳ್ಳೋಣ ಅಂತ ಕರೀತಾ ಇದ್ದಾರೆ ನನ್ನ ಹಸ್ಬೆಂಡ್. ಹೋಗುವ. ಓ ಸಿಲ್ವರ್ ಓ ಬೋರ್ಡ್ ಬಾಲೆ ನಿಕ್ ಒಂದು ಶೋಕ್ ಉಂಡಲ್ಲಿ ಅವತ್ತು ಅಂದು ಪಿತ್ತಾಳೆ ಅವು ಒಂಜಿ ಪೀಸು ಅಲ್ಪ ಪೂರ ಪೋದು ನಮ್ಮ ಶೋ ಕೂಡ ಬೋಡಿತಿನ ಕೆಲವೊಂಜಿ ಎಲ್ಲೆಲ್ಲ ಶಾಪಿಂಗ್ ಮಲ್ತಾ ನಾನು ಅಪ್ಪಿದಾಡ್ನು ಒಂಜಿ ಥರ ರಿಲ್ಯಾಕ್ಸ್ ಆಣು ನಮ್ಮ ಕಿಡೆ ಬತ್ತದು ದೇವಸ್ಥಾನಕ್ಕೆ ಪೋಯ ದೇವರಂತುಯ ಕೈ ಮುಗ್ಗಿಯ ಭಕ್ತಿಲ ಇತ್ತನು ಅಂಚನೆ ಒಂದೊಂಜಿ ಥರ ಖುಷಿ ಕೊರೋಣು ಜಾಗ ಬರ್ಸದ ಟೈಮಿಗೆ ಬರ್ತೀನಿ ದಾದನ ಗೊತ್ತುಜಿ ಸಚ್ ಅ ಬ್ಯೂಟಿಫುಲ್ ಪ್ಲೇಸ್. ಏರೆಗೆ ಏಪ ಟೈಮ್ ತಿಕ್ಕೊಂಡು ಸಮಯ ಒದಗದು ಬರ್ಪುನು ಅಪ್ಪಗ ಕಾಲು ಇಂಚಿನ ಕ್ಷೇತ್ರಕ್ಕೆ ಮಾತ್ರ ಬರರೆ ಆಪುನ ಅತ್ತು ಆ ಅವಕಾಶ ದದ ಬಂದ್ಪೇರು ಆ ಒಂಜಿ ಯೋಗ ಬರ್ಪುನ ಲೆಕ್ಕ ನಮ್ಮ ಪ್ಲಾನ್ ಮಲ್ತದ್ದು ಡಿಸೈಡ್ ಮಲ್ತದ್ದು ಇಡೆ ಬರೋಡ ಗೊತ್ತುಜಿ ಇಡೆ ಪೋಪುನ ಪ್ಲಾನ್ಸ್ ಇತ್ತುಜಿ ಬಟ್ ಸಡನ್ ಆಗಿ ಕಾಂಡಲಕ್ಕ ಡಿಸೈಡ್ ಮಲ್ತದ್ದು ಆ್ಯಂಡ್ ಫೈನಲಿ ವಿ ಆರ್ ಹಿಯರ್. ಒಂಜಿ ಥರ ಖುಷಿ ಆಂಡು ನೇಚರ್ದ ನಡುಟು ಒಂಜಿ ದಾದನೋ ಒಂಜಿ ಥರ ಹ್ಯಾಪಿ ಫೀಲಿಂಗ್ ಮನಸ್ದು ಲೈಕ್ ಆಯ್ನ ಒಂಜೆ ಇಡೀ ದಿನ ಅವು ಕೊರ್ಪಾಲೆ ಒಂದು ಕೊರ್ಪಾಲೆ ಅವೊಂಜಿ ದೆತ್ತೊಂಡೆ ದಾದ ಆಯ್ತಾ ಪುದರೆ ಯೋಯೋಗೆ ಫ್ಲೂಟ್ ಬೋರ್ಡು ಪಂಡೆ ಫ್ಲೂಟ್ ದೆತ್ತೊಂದು ಬೊಕ್ಕ ಕಾಸು ಕೊರ್ರೆ ಅನ್ನಾಗ ಫ್ಲೂಟ್ ಬೊರ್ಚೆಂಕ್ ಯೋಯೋ ಬೋರ್ಡು ಪಂಡೆ ನಾನೊಂಜಿ 2 ನಿಮಿಷ ಉಂತುಂಡ ಯೋಯೋ ಬೊರ್ಚಿ ಬೊಕ್ಕೊಂಜಿ ಬೋರ್ಡು ಪನ್ಪೆ ಅಂಚಿನಾಯಿ
ಒಂಜಿ 550 ದ ಲೇಸರ್ ತೆತ್ಕೊರ್ ಲೇಸರ್ ರಡ್ಡ್ ಲೇಸರ್ ಆತು ನಿಕ್ ಕೊರ್ಪದು ಓಲ್ ಉಂಡವು ಉಂಡು ಓಲು ಚಾರ್ಜರ್ ಮಾತ್ರ ಚಾರ್ಜರ್. ಎಲ್ಲಿ ಉಂಟು ನಮ್ಮ ಕಾರು? ಆರಲ್ಲೇ ಅವಳು ಅಲ್ಲೇ ಅವಳು ಇಂಚೆ ಬಲ್ಲೆ ಮಮ್ಮಿ. ದೊಂಬುಗೆ ಎಂಚೊಪ್ಪ ಮೊಲು ಬರ್ಸಾಯ್ನೆಕ್ ಶೋಕ ಅಲ್ಲೇ ಒಂದು ಇಲ್ಲು ಮಮ್ಮಿ ಇಲ್ಲುಲ ದಾದ ಅಂದ ಅರ್ಥ ಒಂದಿಚ್ಚಿ ಖುಷಿ ಆಪುಂಡು ಮಾತ್ರ ತೂನಾಗ. ಅಲ್ಲೊಂಚು ಟೆಂಪಲ್ ಉಂಡು ಆಂಜನೇಯ ಸ್ವಾಮಿ. ನಮ್ಮ ಕಾರು ಬಂತು ಫೈನಲಿ. ಮುಸುಡು ತುಲ ಮಂಗನ ಲೆಕ್ಕ ಉಂಡು. ಆಯ್ನ ಒಂಜಿ ದಯಮಂತು ತುಲ ಯೋ ಯೋನು ರಿಕ್ವೆಸ್ಟಿಂಗ್ ಕೊಡೆ ಪತ್ತೋನುಜಿ ಪ್ಲೀಸ್ ಪ್ಲೇ. ವಾವ್ ಗ್ರೇಟ್. ಎಲ್ಲೆ ಕಟ್ಟಾದುಪ್ಪ ಆಯ್ತಾ ಬಲ್ ಅವ ತೂಪೆ ಏತು ದಿನ ಬರ್ಪುಣಂದ್ ಬೇಗ ಪೋಂದುಲ್ಲೆತ ಚಪ್ಪಲ್ ಇಲಿಯೇ ಪನ್ನಿ ಅನ್ ಪಿಲಿ ಪಂತುಜಿ ಅಲ್ಲ ಕೋರಿ ಓಲು ಅಂಚು ಪೋಂಡು ಖಾಲಿ ಜಾಗ ಬರ್ತೀನಿ ಹೆಂಗ್ ಗೊತ್ತಾಯ್ತು ನನ್ನ ಕೈ ಕೋಲ್ಡ್ ಆಗ್ತದೆ. ಅಲ್ಲ ಮೂಲೊಂಜಿ ಜರಿ ಜರಿ ಚಿಕ್ಕ ಜರಿ ಚಿಕ್ಕ ಜರಿ ಕೊಡೆ ಪತ್ತೊಡ್ಗೆ ಎಂಕ್ ಅಲ್ಪ ಅಲ್ಪ ದೊಂಕೀರು ದೈ ದಾದ ಉಂಡೋನು ಯೋ ಏರ ದಾದನ ಪೂವ ದಾದನ ದಕ್ಕದೆ ರಾತೆ ಒಂದು ಗಣಪತಿ ದೇವಸ್ಥಾನ. ಬರ್ಸಾರೊಂದು ಅನಾಫ್ ಅಂತ ಇನ್ನ ಕೈಜೇನ ಬರ್ಸ ಬರೋದಿಜ್ಜಿ ಯಾನ್ ಆಫ್ ಮಲ್ಪ ಎಂಚಿನೇನು ಆಫ್ ಮಲ್ಪ ಪಂಡ ಕೊಡೆ ಟೀ ಎಸ್ಟೇಟ್ ಅತ್ತೆ ಒಂದು ಹೆಂಗ್ ತೊಚ್ಪಾಲೆ ಆಯ್ತಾ ಟೀ ಸೀಟ್ಸ್ ಓಲ್ ಉಂಡು ಟೀ ನೆಂಚ ಗೊತ್ತಾಂಡು ಅಂದ್ ಐತೆ ಕಾಫಿ ದಂಡ ಸೀಡ್ದಲ್ಲೇ ಕೊಂಚ ಕಾಯಿ ಪುಣದ ಅಂದೆ. ಆರ್ ಯು ಶ್ಯೂರ್? ಆರ್ ಯು ಶ್ಯೂರ್? ಶೋಕುಂಡು ಜಾಗ ಮಸ್ತ್ ಆಯ್ನರಿ ಅಂತೂಲಾಗಿ ಹಿಂಗೆ ತೆಳ್ಕೆ ಮೊಕ್ಕಲ್ಲದ ರೀಲ್ಸ್ ಆವೊಂದುಂಡಿಯಾ ಪೊಯ್ ವರ್ಷ ಜೋರು ಸ್ಟಾರ್ಟ್ ಆನ್ ಪೊಯ್ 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 ಕೊಡೆ ಪತ್ತು ಡ್ಯಾಡಗ್ಲ ಎಂಕ್ ಮಾತಿಲ್ಲ ಎಂಕ್ ಈ ಮೆಟ್ಟು ಜತ್ತನ ಗಾಡಿಲಿ ಬರ್ಪಣ ಕೂಡಿಗೆ ಆ ಮೆಟ್ಟು ಜತ್ ಅದು ಪುಕ್ಕಲವ ಕಲ್ಲು ಪೆಜ್ಜು ಚಿತ್ತಾನೇಶ್ ಇಲ್ಲಡ ಕಲಚಿ ಕಲ್ಲು ಬಿನಿ
ಗಣಪತಿ ದೇವಸ್ಥಾನ ಆದೊಂಚೂರು ಎದುರು ಬಂದಾಗ ಚೆಕ್ ಪೋಸ್ಟ್ ತಿಕ್ಕೊಂಡು ಅಲ್ಪ ಬೆಚ್ಚ ಬೆಚ್ಚ ಬಜ್ಜಿ ಮಾರೊಂದು ಲೇರು ಬಟಾಟೆದ ಬಾಳೆಕಾಯಿ ಬಜ್ಜಿ ಮುಂಚಿದ ಬಜ್ಜಿ ಗೋಬಿ ಮ್ಯಾಗಿ ಒಂದು ಮಾತ ಮಾರೊಂದಿತ್ತೇರು ಈ ವೆದರ್ಗೂ ಈ ಬೆಚ್ಚ ಬೆಚ್ಚ ಬಜ್ಜಿ ತಿಂಚಿನ ಅದಾದ ನಾ ಮಿಸ್ ಆಯ್ಲಿಕ್ಕಾತೆ ಅಂಚನೆ ಪನ್ಪೆ ಬಜ್ಜಿ ವಾಸ್ ರಿಯಾಲಿ ಟೇಸ್ಟಿ ಮೂಲ ಮೇರೆಕೇರ ಫ್ರೆಂಡ್ಸ್ ತಿಕ್ಕೇರು ಅಂಚಾದ ಅಲ್ಪ ಪಾತೆರೊಂದು ಲೇರ್ತುಲೆ ಸರ್ತಾತೆ ಪೂರೆ ಭಗವತಿ ಫೋಟೋ ಸೆಷನ್ ಬೇಡಿ ನಾಗಬೇಡಿ ಒಳ್ಳೆ ಪೋದು ಸಸ್ತ ಉಂಟು ಬಲ್ಲ ನಡುಟು ಉಂಟು ಯೂಎಸ್ ಮಾತು ಇಂಕು ಓಡಿತ್ತಿದೆ ಏರ್ ಜಪ್ಪುನ ಲಗ್ಲೆ ತೋಜಿಜಿ ಅದಕ್ಕ ತುಲೆ ಬಿಡಿದ ಪುನಲ್ಲಿ ಕೊಂಡು ಅಲ್ಲಿ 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 ಬರ್ಸ ಅಂದ್ರೆ ದೂರ ಇಡ್ತು ಒಂದು ಫಾಗ್ ಡಿಸ್ಕ್ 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 ಎಂಚದೆ ಫಾಗ್ ಮಮ್ಮಿ ಅವು ಪೂರ ಶೂಟಿಂಗ್ ಬಿಟ್ಟಾರೆ ಫಾಗ್ ದಾದ ಪನ್ ಪೇರು ಮೈಂದ್ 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 ಬರ್ತೀನಿ ಹೋಗ್ತೀನಿ ಬರ್ತೀನಿ ಹೋಗ್ತೀನಿ ಅಲ್ಲ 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 ಮೂಲ ತನಿಷ್ನ ಫ್ರೆಂಡ್ಸ್ ಪೂರ ಉದ್ದಗುಲ್ಲ ಫಾಗ್ ಒಂದು ಪರ್ಸಲ್ ಅಡ್ಡಲ್ಲ ಒಂದು ಎಸ್ಕೆ ಬೋದು ಅಂದಲ್ಲ ಇಲ್ವೇ ಗಂಗಾಮೂಟ ಅಲ್ಲ ಆತಾ ಆಯ್ತಾ ವಿಡಿಯೋದ ಲಾಂಗ್ ಇಟ್ಕೊಡು ಅಪ್ಪ ಗೆಡ್ಡೆ ತೋಜು ಲಾಂಗ್ ಉದ್ದಲ da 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 popular ಇದು ಡೋಂಗಿ ಆಯ್ತಾ ಇದು ರಿಯಾಲಿಟಿ ಇದು ಡೋಂಗಿ ಹತ್ತು ಡಿಯರ್ ಲೈಟ್ ಪಾಂಡ ಆಕ್ಚುಲಿ ದಾಲ ತೋಜುಜಿ ದೆತ್ತುಂಡನೆ ತೋಜು ದೆಪ್ಪುಲೆಗೆ ಐಬೀಮ್ ಇದು ರಿಯಾಲಿಟಿ ಲೈಟ್ ಉಂಡು ಆಕ್ಚುಲಿ ನಮ್ಮ ಅಂದ್ ಅವೇ ಯಾವುಂಡು ನಾನೊಂಜಿ ಲೋ ಬೀಮ್ ಪಾಡ್ದೆ ಹೈ ಬೀಮ್ ಪಾಡಿ ಕೂಡಲೇ ದೂರದ ಫಾಗ್ ಗೊತ್ತಾಯ್ತು ಅಂದ್ ಓಕೆ ಈ ಘಾಟಿಡ್ ಆ್ಯಕ್ಚುಲಿ ಪೋನಾಗ ಕೆಲವೊಂಜಿ ಪ್ಲೇಸಸ್ ಮಾತ ಉಂಡು ವಿಸಿಟ್ ಮಲ್ಪೊಲಿ ಬಟ್ ಎಂಕುಲ್ ಜತ್ತಿನಿ ಅಲ್ಪ ಟೀ ಎಸ್ಟೇಟ್ ದಲ್ಪ ಮಾತ್ರ ಅಲ್ಪ ಒಂಜಿ ಟೆಂಪಲ್ ಉಂಡು ತೂಕ ಅಂದು ಬೇತೆ ಓಲ ಜತ್ತು ಜ ಎಂಕುಲು ಸೊ ನಿಕುಲ್ ಪೋಯಾಡ ಒಂಜಿ 2 ದಿನ ಕುಲ್ಲುನ ಲೆಕ್ಕ ಪ್ಲ್ಯಾನ್ ಮಲ್ತಿದ್ದು ಅವು ಮಾತ ಪ್ಲೇಸಸ್ದು ವಿಸಿಟ್ ಮಲ್ಪುಲೆ ಅವೆ ಸೊ ಎನಿವೇಸ್ ಎಂಕುಲ್ ಇತ್ತೆ ಮುಲ್ತು ಪಿದಾಡ್ಯ ನನ್ನ ಸೀದಾ ಇಲ್ಲ ಪೋಪುನು ಸಚ್ ಅ ಲವ್ಲಿ ಡೇನು ನಿಕಲ್ ನೋಟು ಶೇರ್ ಮಲ್ತಿದ್ದಿನ ಖುಷಿ ಎಂಕ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಇರದಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್ ಪ್ಲ್ಯಾನ್ ಮಲ್ತಿದ್ದು ನಿಕುಲ್ಲ ಪೋಲೆ ಓಕೆನಾ ಬಾಯ್.